ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ತಿಗಲೆ ಇತ್ತಿನಾಯಗ್ ತಿಬಾರು ತುಳುನಾಡದ ಸುರುತ ಕೊಡಿಯೇರ್ದು ಆಪಿನ ನೇಮ ಪಣ್ಪಿನ ಪುದರಾಯಿನ ತಿಬರ್ದ ಮಣ್ಣುದ ಮೈಮೆನು ತೆರಿಯನುಗ. ತಿಬಾರು ತುಳುನಾಡದ ಬಾರಿ ಕಾರ್ನಿಕದ ಜಾಗೆ. ಕುಡ್ಲರ್ದು ಸುಮಾರು 25 ಕಿಲೋಮೀಟರ್ ದೂರೊಡು ಉಪ್ಪುನ ತಿಬಾರು ಕಟೀಲ್ ಕ್ಷೇತ್ರೊಡ್ದು 2 ಕಿಲೋಮೀಟರ್ ದೂರೊಡ್ದು ಉಂಡು. ತಿಬಾರ ಮಣ್ಣುದ ಉಳ್ಳಾಯೆ ಕೊಡಮಣಿತ್ತಾಯೆ ಆನಿಕಾಲೊರ್ದಿಂಚಿ ತುಳುವೆರೆನ್ ಕಾತೊಂದು ಬರೊಂದುಪ್ಪುನ ರಾಜಂದೈವ. ಕೊಡಮಣಿ ಬರ್ಕೆದ ಅರಸು ಕುഞ്ഞാಳ್ವೆರೆಗ್ ಒಲಿದು ಬತ್ತಿನ ಮಣಿಯಂದಾಯ ದೈವ ಕೊಡಮಣಿ ಊರುಡು ನೆಲೆ ಆಯಿನೇಟಾತ್ರ ಕೊಡಮಣಿತ್ತಾಯ ಪಂಡುದು ಪುದರಾಂಡು. ಅಲ್ಪಡ್ದು ಬೊಕ್ಕ ಕೊಡಮಣಿತ್ತಾಯ ದೈವ ಪದ್ಯೋಡಿ ಗುತ್ತು ಪಡ್ಯಾರ ಬೂಡು ಮೂಡಾಯಿ ಕುಡುಮ ಕುಕ್ಕೆಗ್ ಪೋದು ತನ್ನ ಕಾರ್ನಿಕ ತೋಜಾದ್ ನೆಲೆ ಆಪುಂಡು. ಕಾಲಕ್ರಮೇಣ ಕಾಪು, ಮುಲ್ಕಿ, ವೇಣೂರು, ಅರುವ, ಪಡ್ಡಾಯಿ ತಿಬರಸಾನ, ತೆನ್ಕಾಯಿ ಮಂಜಲಡ್ಕ, ಬಡಕಾಯಿ ಮಡ್ಯಂತರ ಸಾನ, ನಡು ನಡ್ಯೋಡಿ ಸಾಣ, ಮೂಡಾಯಿ ಸಾನೊಲೆಡು ದೈವ ನೆಲೆ ಆಪುಂಡು. ಕೊಡಮಣಿತ್ತಾಯ ದೈವ ತಿಬಾರಿಗೆ ಬತ್ತಿನಿ ಇರುವೈಲು ಕ್ಷೇತ್ರೊಡ್ದು ಉಂದು ಪಣ್ಪಿನ ಕತೆ ಉಂಡು. ತಾಂಗಡಿ ಬರ್ಕೆದ ದುಗ್ಗಣ್ಣ ಕಾವೇರ್ ಬೊಕ್ಕ ತಿಬಾರಗುತ್ತದ ತಿಮ್ಮತ್ತಿ ಕರಿವಾಳ್ ಪಣ್ಪಿನಾರ್ ಇರುವೈಲು ಕ್ಷೇತ್ರಗು ಪೋದು ಬೊಳ್ಳಿ ಕೋರಿ ಬೊಳ್ಳಿ ಬೋರಿ ದೇರೊಂದು ಬನ್ನಗ ಅಲ್ಪ ತಿರ್ತ ಬರ್ಕೆದ ದೈವಗು ನೇಮ ನಡತೊಂದು ಉಪ್ಪುಂಡು. ದೈವಡ ಪುರ್ಸಾದ ದೆತ್ತೊಂದು ಊರ್ದಂಚಿಪಿದಣ್ಣಗ ಬೋರಿಗ್ಲ ಕೋರಿಗ್ಲ ದರಿಪೆರೆ ಸುರು ಆಪುಂಡು. ಈ ಚೋದ್ಯಗು ಪೋಡಿದು ಬಲ್ಮೆ ಕೇನ್ನಗ ಗೊತ್ತಾಪುಂಡು ಒರಿ ಉಳ್ಳಾಯೆ ಒರಿ ಧರ್ಮ ದೈವ ಬೋರಿದ ಎಚ್ಚಿಡು ಕೋರಿದ ಎಚ್ಚಿಡು ತಿಬಾರ ಮಣ್ಣುಗು ಬೈದೆರು ಪಂಡುದು. ಇಂಚ ಬತ್ತಿ ದೈವೊಲೆಗು ತಿಬಾರ ಗುತ್ತುಡು ಸಾನ ಕಟ್ಟಾವೆರೆಗು ತೀರ್ಮಾನ ಮಲ್ಪುವೆರು ತಿಮ್ಮತ್ತಿ ಕರಿವಾಳೆರು. ಸಾನುಗು ಕೆಸರು ಕಲ್ಲು ಪಾಡ್ರೆಗು ಆ ಕಾಲೊಡು ವಿಷಮರ್ದು ಕೊರ್ಪಿನೇಟು ಪುದರು ಪೋತಿನ ಸೂರಿಂಜದ ತ್ಯಾಂಪಣ್ಣ ಶೆಟ್ರೆನು ಅರಸುಲು ಲೆಪ್ಪಾವೇರು. ತ್ಯಾಂಪಣ್ಣ ಶೆಟ್ರು ಧರ್ಮದೈವ ಕೊಡಮಣಿತ್ತಾಯನು ಅರಿಕೆ ಮಲ್ತೊಂದು ತನ್ನಡುತ್ತಿನ ವಿಷತ್ತ ಕಲ್ಲುನು ದೆತ್ತದು ತಿಬಾರುಗುತ್ತುದ ಸತ್ಯದ ಗುವೆಲುಗು ಪಾಡುವೆರು. ತಿಬಾರುಗು ಬತ್ತಿನ ಭಕ್ತರಿಗು ಇನಿಕುಲ ಆ ಗುವೆಲ್ದ ನೀರೇ ಪುರ್ಸಾದ. ದೈವದ ಗಂಧ ಪುರ್ಸಾದ ದೊಟ್ಟುಗು ತಿಬಾರ ತೀರ್ಥದ ನೀರು ದೆತೊನ್ನೆಗಳಿಗೆ ನಾಗದೋಷ ನಿವಾರಣೆ ಆಪುಂಡು ಉಂದು ಪಣ್ಪಿನ ನಂಬಿಕೆ ಉಂಡು. ತಿಬಾರ ತೀರ್ಥನು ಪಣೆಟೇ ಒಯ್ಪುನವು ಈ ಜಾಗೆದ ಕುಡೊಂಜಿ ವಿಶೇಷ. ಆ ಕಾಲದ ತುಳು ಬದುಕದ ಕಮ್ಮೆನ ಈ ಪುಣ್ಯ ಜಾಗುಡು ನಮ ಪಿಂದೊನಲಿ. ಸಂತಾನೊಗಾದು ವಿಷ ನಿವಾರಣೆಗಾದು ಬತ್ತಿನ ಏತೋ ಜನಕುಲೆನು ತನ್ನ ಕಾರ್ನಿಕೊಡು ಕಾತೊಂದು ಬತ್ತಿನ ಮಣ್ಣ ಸತ್ಯ ಈ ತಿಬಾರು. ಆನಿದ ಕಾಲೊಡೆ ತಿಬಾರಾಯನಗು ಲಕ್ಷಗಟ್ಲೆ ಜನ ಸೇರೊಂದು ತೆರಿಗೆ ಆತು ನಿರ್ಗ್ ನುರ್ಪಟ ಇತ್ತನಿಗೆ. ಆ ನಿಗ್ಗು ಪೋದು ಪಿರಬರ್ಪಿನಿ ಪಂಡ ಮಲ್ಲ ಸಾಹಸಗೆ. ಒಂತೆ ನಿತ್ರಾಣದಾಯನ ಎಲುಮುಲ್ಲೆ ಕೊಲಿಯೊಂದು ತಿಳುಗೆ. ಐಕೆ ಹಿರಿಯಕಲು ಪಣೊಂದು ತಿನಿ ತಿಗಲ ಇತ್ತಿನಾಯಗ್ ತಿಬಾರು.